ಎನ್ನದಕ್ಕೆ ಮೈಲನ್ನ ಪದಂಗಡ್ದ ಮಣ್ಣುಡು ಆ ಕೊರಗಜ್ಜಿ ದೈವ ಇತ್ತಂದು. ಆ ದೈವ ಪುನಃ ಪೊರ್ತುಡು ಅವುಲೆನ್ ತಮ್ಮಲೆ ಅಪಿನಾರು ಬತ್ತದು ಆ ದೈವನು ಪುನಃ ಪುನಃ ಪ್ರತಿಷ್ಠೆ ಮಲ್ತೆರು. ಈರು ಬತ್ತದು ಆ ದೈವದ ಚಾಕಿರಿ ಮಲ್ತಾರ, ಆ ನೇಮು ನೀರು ಕಟ್ಟದು ಕೊಡ್ತಾರೆ. ಅವಾಗ ಆ ದೈವ ಎನ್ನಡಿ ಬರಡನ್ನ ಕಾರಣ ಈರು ಆ ನೇಮ ಕಟ್ಟಿನ ಆ ದೈವ ಈರ್ನ ಮಿತ್ತು ವಶ ಎನ್ನೆತ ಎನ್ನ ಚಾವಡಿಗೆ ಎನ್ನ ಇಲ್ಲದ ಬಗ್ಗೆ ದೈವ ಬೈದರು. ಅಂತೂ ಮೇರು ಮೈಲನ್ನೇ ಎನ್ನವಳು ದೈವಗೂ ಚಾಕಿರಿ ಮಲ್ಪೆರ ಶುರು ಮಲ್ತದ್ದು ಸಾಧಾರಣ ಎನ್ನ ಮಗನ ಪ್ರಾಯ ಒಂದು ಬತ್ತನು. ಸಾಧಾರಣ ಒಂಜಿ ಪಣ್ಣಗ 27 ವರ್ಷ ಒಂಚ ಪದಂಗಾರದ ಮಣ್ಣು ಗಂಧಗಾರದ ಮಣ್ಣುಡು ಮಾಯಿಲನ್ನೇ ಬತ್ತದ್ದು ಎಂಕಲ್ನ ಇಲ್ಲಡು ಚಾಕಿರಿ ಮಲ್ತಂದು ಉಲ್ಲೆ. ಅವಾಗ ಎಣ್ಣ ಆಶೆದಾತಕ್ಕೆ ಎನ್ನಾಗ ನನ್ನಲ್ಲ ಮಾಯಿಲನ್ನ ಯಾನ್ ನೂಲ್ದಾತು ಓ ವಿಚಾರಗಳ ಬಿಡ್ರೆ ಕೊರಿಯರ್ ಏನಡದಾಲ ಅಜ್ಜೆ ಕೊರ್ಪೆ ಅವೇನಾರೇ ಕೊರ್ಪಿನಿ ತುಳುನಾಡ ಪರಶುರಾಮ ಮಾಮಲ್ಲ ಕ್ಷೇತ್ರೋಡು ಚಾಕಿರಿ ಮಲ್ದಿನ ನನ್ನಲಂಚಿನ ದೇವಡೆಂಗ್ಲು ಪ್ರಾರ್ಥನೆ ಮಲ್ಪುಂಡಂತ ಎನ್ನಗ ಮೇರ್ನ ಅವಸೇತ ಕಾಲ ಮುಟ್ಟಂಡ ಆನಿ ಹೊರ ಮುಟ್ಟಲ ಆ ಗಂಧಕಾಡದ ಮಣ್ಣುಡು ಆ ಕೊರಗಜ್ಜನ ಒಂಜಿ ಸಾನ್ನಿಧ್ಯೋಡು ಅಹನ್ನ ಕೈಟ್ಟು ಚಾಕಿರಿ ಮಲ್ತೊಂದು ಪೋಡು ಅಲ್ತು ಬೊಕ್ಕ ಅರೆಗೆ ತೀರು ಜೀ ಬಣ್ಣುಂಡಲ್ಲ ಮೋನೆಗೆ ಬಣ್ಣ ಪಾರ್ದು ಕುಲ್ಲುದು ಆ ದೈವದ ಒಂಜಿ ಮುಟ್ಟಲೆ ಇರ್ದು ಪಿರಿಯೇಟ ಯಾ ಅನ್ಪಿನ ಒಂಜಿ ಈತ ನೋಡಿ ಯಾರು ಆತ್ಮ ಶುದ್ಧ ಮೈಲನ್ನೇ ಬಣ್ಣ ಎಂಕಲೆಗ್ ಪಂಚಪ್ರಾಣ ದಯಪಂಡ ಅರೆನು ಬುಡ್ದು ಯಾನ್ ವಾ ವಿಷಯಗಳು ಕೊಂಚ ಕಾಷ್ಟಕಾಲ ಬತ್ತನಲ್ಲ ಮೈಲನ್ನಡ ಬಂತ ಮೈಲನ್ನ ಎಂಕ್ ಕೋಲ ಮಲ್ಪೆರ ಸಾಧ್ಯ ಜೀ ವರ್ಷ ಇಂಚ ಇಂಚ ತಾಕ್ಪತ್ರೆ ಐಕ ಆರು ಪನ್ಪೆರು ದಾದನ ಒಂಜಿ ಅಗಿಲ್ ಕೊರ್ಲೆ ಕೈ ಮುಗಿಲೆ ಮೇಲ್ಕಾಲకు ತೂಕ ಅಜ್ಜಿನಿಗಲೇం ಬುಡು ಪೂಜೆ ಪನ್ಪಿನ ಪಾತ್ರ ಆರ್ನ ನಾಲೈದ ಕೊಡಿಟ್ಟು ಹೊರಗಜ್ಜೆ ನಿಜವಾದ ಸಂಪೂರ್ಣ ಉಲ್ಲೇರು. ಅಪಗ ಆರು ಮುದ್ದೆ ದಾಯಿಗೆಂಡ ಅರೆಗ್ ಲೋಕಜ್ಞಾನ ಮಸ್ತ್ ಉಂಡು ಆಂಡಲ ಆರು ಅವಿನ ತೊಜಪಾವಚೆರ್ ಪಂಡ ಬಹಿರಂಗೋಡು ದೀದು ಎಂಚ ಬೋಡು ದೈವದ ಕಟ್ಲೆ ಎಂಚ ಉಂಡು ಅವಿನ ಇನ್ನಿವರ ಮುಟ್ಟ ಇತ್ತೆ ಮುಟ್ಟಲ ಮಲ್ತೊಂದುಲ್ಲೆರ್. ಪಂಡ ಅವಿನೊಂಜಿ ಬಾಕಿ ಒಂಜಿ ಕಲಟ್ಟು ಪೋದು ಅವಿನೊಂಜಿ ಮಲ್ಲ ಮಲ್ಪುನ ಅವಿನೊಂಜಿ ಬೇತೆ ರೂಪ ಉಡ್ಕೊನ ಅವು ದೈವದ ಕಟ್ಟೆ ಎಂಚ ಉಂಡು ಆಯ ಎಂಚ ಉಂಡು ಲಯ ಎಂಚ ಉಂಡು ತಾಳ ಎಂಚ ಉಂಡು ಐತ ರಾಗ ಎಂಚ ಉಂಡು ಎಂಚ ಸಂಧಿ ಉಂಡು ಆ ಸಂಧಿ ಹಿಡ್ದು ಬತ್ತದ್ದು ಪಿರಿನ ಪಿರಿನೆಟ್ಟಲ್ಲ ಅವೇ ವಿಚಾರ ಅವತ್ತಂದು ಲೆಕ್ಕ ಉಂಡು. ಗಗ್ಗಾರದ ಬೂಲಿ ಹೊಡೆದು ಬತ್ತಿನ ಪಿರಿಬೂಲೆ ಮುಟ್ಟಲ್ಲ ಆರ್ನ ಆಯ ತಪ್ಪು ಆತು ನಿಷ್ಠೆ ಆಚಾರ ವಿಚಾರ ಪದ್ಧತಿ ಆತೆರ್ನ ವಾಕ್ಚಾತುರ್ಯ ಅವು ದೈವ ಪೆಜ್ಜಿ ಬತ್ತದು ದೈವ ನಡಪವನ್ನು ನಾರ್ನ ಕೈ ನನಗಲಂಚಿನಿ ಕುತ್ತಾರ ಸಾಳ ಪಟ್ಟೋಡು ಕೊರಗಜ್ಜಿ ನಿಲೆ ಆದಿತ್ತಿನ್ನಲ್ಲ ಇಡೀ ಪರಿಸರೋಡು ಕೊರಗಜ್ಜಿ ಪುದಾರ ಪೋಯಿನ ದೈವ. ಅವಾಗ ನನಲಂಚಿನಿ ಆರು ಓಲೋಲು ಕಾರು ದೀಪಿರು ಆ ಜಾಗೆ ಬೆಲಗೋಡು ಆರು ಬೆಲಗೋಡು ನನಲ ಬೆಲಗೋಡು ಕಮ್ಮಿ ಆತು ಜೋಲ್ಲ ಓಲು ಕಮ್ಮಿ ಉಂಡು ಅವಳು ಹೆಚ್ಚ ಮಲ್ಪವಡು ಕ್ಷೇತ್ರನು ಗುಡಿ ಇತ್ತಿನೇನು ಗೋಪುರ ಮಲ್ಪಾರು ಗೋಪುರ ಇತ್ತಿನೇನು ಕ್ಷೇತ್ರ ಮಲ್ಪಾದಿರು ಆರ್ನ ನಾಲೈಡು ಮಲ್ಪಾದು ಬರ್ತೇವೆ ನನ್ನಲ್ಲ ಇಂಕುಲು ದೇವರಡು ನಟ್ಟುನು ಅಜ್ಜಡು ನಟ್ಟುನು ಅವತ್ತನ್ನೇ ಈ ಊರದ ಪಂಜಂದಯ ಶಕ್ತಿ ಇರಲ್ಲ ನಟ್ಟುಂದದಕ್ಕೆ ನಾರಿಗೆ ಔಷಧ ಕೊಡು ಆರೋಗ್ಯ ಕೊಡು ಅರೇನು ಔಷಧಿನಾಥ ಕಾಲ ಮುಟ್ಟ ಲಕ್ಕೆರೆ ತೀರ್ಜಿನೆಲ್ಲ ಬತ್ತ ಆ ಪಜೆಟ್ ಆ ಕೆಲಸ ನಾರು ಮಲ್ಪ ಪಂಪಿನ ಎಂಗಲ್ನ ಪ್ರೀತಿ ಪ್ರೀತಿ ವಿಶ್ವಾಸದ ಪಾತ್ರ ಪಾತ್ರ ಎಂಕಲಂಚಿನಿ ತಾರೆಲ್ಲ ಬಣ್ಣ ಅರ್ನ ಮಾಮು ಏನಲ್ಲಿ ಎತ್ತು ಫಸ್ಟ್ ಪದ ಗಂಧ ಕಾಡು ಮಿತ್ತು ಪದಂಗಡಿ ಐತಕ ತಾರಣ್ಯ ಬತ್ತ ಅಜ್ಜಡ ಗಂಧ ಬತ್ತೀರಿ ಅಜ್ಜ ಗಂಧ ಗುರಿಯ ಎಡ್ಡ ಪರ್ಪಂಡು ಅಜ್ಜಿ ಎಡ್ಡ ಐದೋಕೆ ನಾನು ಪ್ರೀತಿ ಪುಡ್ತಿದ್ದೀರಿ ಇತ್ತೆಲ್ಲ ಏಪಂಡಿಜಿ ಮೂಡತ್ತು ಮುನ್ನೂರು ಎಂಕ್ ಜರ ಎಂಕ್ ಕಟ್ಟರ ಆಪುಜಿ ಜನలు ಎತ್ತು ಮತ್ತೆ ಮಹಿಳನ್ನ ಬುರ್ಚಿ ಈ ಕಾರಿ ಈ ಅರ್ಧಲ ಬರ್ತಲ ಅಕ್ಲಿ ಎಂಕ್ ಸಂತೋಷ ಮಂಡಿ ಬೊಕ ಉಲಾಯಿ ಬೆಂದಿರು ಕಾಯ್ತದೆ ಒಂಜಿ ಪೊಡಿ ಪಾಡ್ದು ಇಂಕ ತರಕೆ ಪಾಡ್ದು ಎರಡು ಕಟ್ಟದೆ ಇತ್ತೆ ಎಂಚಾಂಡ ಕೋಲ ಬೀರ್ದನ ಇಂಚಾಂಡ ಓಡೆ ಕೊಂಡಿರ್ನ ಜರ ಐಕ್ಯಾನ್ ಮಂಡ ಅಜ್ಜಿ ಇಡೆ ಬೈದು ಅಜ್ಜಾರಿಗೆ ಕೂತು ನಪ್ಪಗನೆ. ಅಜ್ಜನು ಕಣಪಿನಂಚಿನ ಒಂಜಿ ಸನ್ನಿವೇಶ ಎಲ್ಲಿದೆ ಸತ್ಯ ಅಂಡ ಇಂಕ ಅವು ಎಂಚಿನ ಯಾನ ಕಲ್ಪನೆ ಮಲ್ತದ ಪಾತ್ರನ ವಿಚಾರಣೆ ಆಗ್ತದೆ. ದಾಗೆ ಅವು ಐನೀರೆ ಗಂಧ ಪತ್ತೊಂದು ಯಾನ್ ಬರೋದಿಲ್ಲ. ಆ ನಟ್ಟ ನಡಿರ ಜಾಮಂದ ಪೊರ್ತು 12 1 ಗಂಟೆದ ಪೊರ್ತು ಎನ್ನ ಎದುರುಡು ಒಂಜಿ ಬೋರ್ವೆಲ್ದ ಬೋರ್ವೆಲ್ ಮಲ್ತದಿನ ಕಲ್ಲು ಉಂಡತೆ, ಕಪ್ಪು ಕಲ್ಲು. ಆ ಕಪ್ಪು ಕಲ್ಲು ಎನ್ನ ಎದುರುಡು ಪೊರಲೊಂದು ಪೋನು ಮನುಷ್ಯದಾಗ ದಿನತ್ ಯಾನು ದಂಟು ದಿನತ್ ದೈವದದ ಈ ರೂಪೋಡು ಆ ರೂಪೋಡು ಬತ್ತಿದ್ ಎಂಕ ಆ ಕಲ್ಲನ್ನು ತೆತ್ತದು ಕೊನದು ಅವಿನು ಒಲ್ಪ ಯಾನು ಒಂಜಿ ಬೇಳಿದ ಬರಿ ಟೈಮ್ ನಂಬುದಿ ಅವೇ ಕಲ್ಲು ಎನ್ನ ಎದುರುಡು ರೋಲ್ ರೋಲ್ ಆಗ್ಬೋದು ಎದುರುಡು ಉಂಟು ಹೆಂಗೆ ಮನಸ್ಸುಡು ಅಜ್ಜ ನಿನ್ನೆ ಒಂದೇ ಕಲ್ಲು ಅನ್ಕೊಂಡು ನಂಬ ನೆಟ್ಟೆ ನಿನ್ನ ಆರಾಧನೆ ಮಾಡಿ. ಅವಾಗ ಪಾಪ ಪಂಡ ಎಂಕುಲು ದಾಲ ಎಂಕುಲು ಜೋಪಡ ಪಟ್ಟಿ ಎಲ್ಲಿ ಒಂಜಿ ಗುಡಿಸಿಲ್ದಿತ್ತು ನಾವು ಮೇರ್ಲ ತೂತೇರು. ಅವಾಗ ಅಂಚಿತ್ತಿನ ಜಾಗಿಡು ಅಂಚಿತ್ತಿನ ದೈವ ಇನ್ನಿಕಾನಗ ಸಾನ್ನಿಧ್ಯ ಮಲ್ತನು ನನ ಎಂಚ ಮಲ್ಪೇರು ಪಂಡದು ಎಂಕ್ಲೆ ಪನ್ಯಾರ ತೀರ. ಜೋಕ್ಲಿಗೆ ಅಜ್ಜಿನಿಗೆ ಏನ ಕೊಡ್ತು ರಾಜೇಂದ್ರ ಚಾಕ್ರಿ ಮಲ್ಪೋಡು ಊರ್ದೊಂಜಿ ಮಾನ ಮರ್ಯಾದೆ ಎತ್ಕೋಡು ಎನ್ನಲ ಅಭಿಪ್ರಾಯ ಅಂಚೆ. ಎಂಕಲ್ನ ರಡ್ಡ್ ಜೋಕ್ಲೆಗ್. ಎನ್ನ ವಿಚಾರ ಅಂಚ. ಅವಾಗ ಮಾಮುನ ಕಾಲೋಡು ಬತ್ತಿನ ದೈವ ಅವಳು ಇತ್ತಿನ ಜಾಗಿನ ದೆತ್ತದು ಇತ್ತಿನ ದೈವನು ತಿರೋಟುಂತದ್ದು ಮೇರ್ನ ಕೈಟ್ಟು ಆರ ಜಾಗಿನ ಬೆಲಗಾಯ ಇತ್ತೆ ಅನಿವಾರ್ಯ ಬೊಕ್ಕೊಂಜಿ ಕಡೆಟ್ ಇತ್ತನು ಕೂಡ ಅವದಾದನ ತಿರ್ಗದು ಬತ್ತದು ಅವೇ ವಂಶದ ಕಲೆ ಬತ್ತು ಮುಟುದು ನನ್ನ ಎಂಚಿನ ಅವ ಅಜ್ಜ ಅಂತೂ ಎನ್ನ ಕಾಲ ಮುಟ್ಟ ಮೈಲನ್ನನ ಕಾಲ ಮುಟ್ಟ ಎನ್ನ ಚಾವಡ್ದ ನೇಮ ನನ್ನೋರಿ ಬತ್ತದ ಕಟ್ಟೆರೆ ಇಚ್ಚು ಮೈಲನ್ನೆ ತೀರುಜಿ ಬಂಡ ಕುಲ್ಲೆ ಲಕ್ಕಲೆ ಅಂಚಿನ ವಿಷಯ. ಅದಕ್ಕೆ ಬಾಂಧವ್ಯ ಎಂಕಲ್ನ ಅವು ಆರು ಏತ್ ಕಾಲ ಮುಟ್ಟ ಉಂಡುದುಲಿ ಹಾನಿ ಮುಟ್ಟ ಎಂಕಲ್ನ ಬಾಂಧವ್ಯ ಇಂಚೇನು ಇಂಚೇನೆ ಸಂಪರ್ಕ ಜೀವನ ಇಂಚೇನು. ಅವ ಆತ್ಮ ಶುದ್ಧ ಮನುಷ್ಯ ನಮಕ್ ಕೊರಿಯರೆ ಆತ್ಮ ಶುದ್ಧ ಆಯ್ತಾ ಬಾಯ್ದ ಒಂಜಿ ಪ್ರೀತಿದ ಪಾತ್ರ ಬಾಯ್ದ ಒಂಜಿ ಇತನು ಇತ್ತ ನೋಡಿ ಯಾತಿ ಬೊಕ್ಕ ಯಾವನೇ ಯಾವನ ಅಂಚೇನೆ ಓಲು ಕಟ್ಟಲೆ ಸಂಬಳ ಒಂಜಿ ವಿಷಯ ಮೈಲನ್ನನ ನೇಮ ನೆರೆ ಕರೆಕ್ಟ್ ಅಲ್ಪ ಓಲಂಡಲ್ಲ ಯಾನ್ ನೇಮ ತುಪ್ಪಿನ ಬಾರಿ ಕಮ್ಮಿ ದಯಪಣ್ಣಗ ನಮ್ಮನೆ ಕುಲಗ ಸಬದ ನನ್ನ ಬೊಕ್ಕೊಂಜೆಗೆ ನಮ್ಮ ಬುದ್ಧಾದ ಅಣ್ಣ ಮೈಲನ್ನನ ಒಲ್ಪ ಉರ್ಲೇರು ಬಂಡ್ಪಿನ ಸುದ್ದಿಗೆ ಎಂದಾಟಿ ಪೋಪೆ ವರಾನ್ಲ ಮೋನೆ ತುದ್ದು ಬರ ಇದು ಬಂಜಂದ ಏನಂದಿಲ್ಲ ಬತ್ತು ಪೋತೆ ಪಾತಿರದು ಪೋತೆ ಅಂಚೆನೆ ಆರು ಓಲು ಉಳ್ಳೇರು ಒಲ್ಪ ಉಳ್ಳೇರು ವಿಚಾರ ತೆರಿಯೊಂದೆಪ್ಪು ಪೋಯರೆ ಅನುಕೂಲ ತಿಕ್ಕಂದು ಅಲ್ಪ ಪೋಂದು ಬೊಕ್ಕ ಆರು ನಮಗಿಲ್ಲ ಅಂಚೆನೆ ಆರ್ಲ ಬಾರಿ ಎಡ್ಡೆಂಜಿ ನರಮಾನಿ ಪಂಡ ಮಾನವತೆ ಉಂಡು ಮನುಷ್ಯಡ ಪಾತೆನ ರೀತಿ ರಿವಾಜಿ ಸರಿ ಉಂಡು ಅರೇನು ಯಾನು ಇಂಚಿನ ಪನ್ಪಿನಿಗೆನ್ನಾಗ ಮೇರ್ ಆರು ಮೇರೆ ಆಕ್ಲಿ ಕಟ್ಟ ಇಜ್ಜಿಂಡಲ್ಲ ಆರ್ನ ನಂತರದ ಬೊಕ್ಕ ಯಾನ್ ಇತ್ತೆಂದಂಡ ಅರೇನೆ ಕಟ್ಟ ಉಂಡು ನಿನ್ನ ನಿರ್ಧಾರ ಖಾಲಿ ಕುಲ್ಲಿ ಎಟ್ಟು ಯಾವ ಕೊಂಚ ಜಾಸ್ತಿ ಆರ್ನ ಪುದಾರು ರಮೇಶ ಪ್ರಕಾಶ್ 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 ಪನ್ಪಿನ ಆರ್ನ ಪುದಾರ್ ಆರು ಆರ್ನ ಉದ್ಯೋಗ ಸ್ವಯಂ ಉದ್ಯೋಗ ಮಂತಂದು ಎಡ್ಡೆಡುಲ್ಲೇರು ಬಾಂಧವ್ಯಡುಲ್ಲೇರು ಮಧ್ಯಮ ಆತನು ಜೋಕುಲು ಉಂಡು ಸಂಸಾರ ಉಂಡು ಪಂಡ ನಮ ಪಂಡ ಬಾರಿ ಮೋಕೆ ಕುಲ ಕಸಬುದ ಕಳ್ಳ ಬಾರಿ ಪ್ರೀತಿ ಬಾರಿ ಮೋಕೆ ಮೇರ್ಲಕನೆ ವಿಶ್ವಾಸದಾರ ಅಂಚೇನೆ ಬಡಪತ್ತು ಜನ ಬಡಪತ್ತು ಜನ ಕೊರಗಜ್ಜೆ ನಂಬಿನದ ಬೊಕ್ಕರಿಗೆ ತಿಬ್ಬಾರ್ದ ಅಜ್ಜಾಲ್ ತಿಕ್ಕಂಡು ಅಂಚೆ ನಡುವೆ ಒಂಜಿನ ಕೊಲ ಮಂಡೇರು ಮಾಯಿಲಣ್ಣ ಕೊರಗಜ್ಜನ ಕೈ ಬತ್ತಂದು ಇಂಕ್ ಬಾರಿ ಎಡ್ಡೆ ಇಂಕ್ ಅಜ್ಜಾಲ್ ತಿಕ್ಕಂಡು ಯಾನ್ ಪಂಡ ನಲ್ಲ ನೀರೇನು ಎಡ್ಡೆ ಮಲ್ಪು ಅಜ್ಜಿ ಈ ಬತ್ತಿನ ಆರಾಧನೆ ಮಂತ್ರ ದೈವಲ ಅಜ್ಜಲಿ ಇರನ್ನು ಗುರ್ತು ಪಾಡಂದು ಒಂಜಿ ಪೊರ್ತುಡು ಇಲ್ಲಲ್ ಪೋಣ ಬೇರೆ ಹುಷಾರಿಜ್ಜಂದು ಗುರ್ತಿತ್ತೇವೆ ನೇಮುಡಿ ಕನ್ನಡ ನಿಜ ಇದು ಕಂಡ ಅರೆನ ಅಜ್ಜೆ ಲಕ್ಕದ ನಾಲ್ಕು ನಡಪಾದು ಆ ತಿಬ್ಬರ್ದ ಕೊಡಮಂದ ಅಜ್ಜೆ ಅಪ್ಪೆ ಉಳ್ಳಾದಿ ಕಟೀಲ್ ಈ ಮೂಜಿ ಅರೆನ ನಡಪಾದಿನ ಬೊಕ್ಕ ನರಮನ್ ನಡಪಾದಿನ ಅತ್ತೆ ಆತು ಅಪ್ಪೆ ಉಳ್ಳಾದಿನ ಕೊಡಮಂದ ಕೊರಗಜ್ಜೆ ಅಕ್ಲೇ ತೀರ್ತು ಬತ್ತು ಉಳ್ಳಾಯಿ ಬಿದ್ದೆ ಕುಣಿದು ಹೋಗ್ತಾನೆ ಯಾ ನಾನು ಪೋತೇನೆ ಹೆಚ್ಚಿನ ಇತ್ತು ಒಡ್ತಿದ್ದೆ ಬಂಡಾರ ಆತ್ಮ ಆತು ನೋಡಿ ಭಕ್ತಿ ಆತ್ಮಕ್ಕೂ ಸದ್ಯತೆ ನಾತು ಇಜಿನ ನೇಮುಡು ಎಲ್ವರ್ನ ಸೊಂಟ ದಾಲಜ್ಜ ಸರಿಯೇ ನಲ್ಲಾರೆ ಅರ್ನ ಉಸಾಣ ಕಲ ಉಂಟ ಆ ಅಪ್ಪೆ ಕೊಡಮಂದಾಯನಲ್ಲ ಅಪ್ಪೆ ಉಳ್ಳಾಲ್ದಿನಲ್ಲ ಅಜ್ಜನಲ್ಲ ಚಾಕಿ ಮಂತಂದು ಅವ್ರು ಬೂಡಿ ಎಣ್ಣೆದು ಯಾರಲ್ಲ ಯಾವ ಸೈಪಂದಿಂಗ್ಲಿ ಮನೆಯಲ್ಲಿ ಅಂಡ್ ಆತಿರಡೆಗಳ ಸದ್ದತ್ತೆ ಆತಿ. ನಮ್ಮ ಇತ್ತೆ ಚಾಕಿರಿ ಮಲ್ತಂದು ಪೋಪಿನಂಚಿನ ಸಾನ್ನಿಧ್ಯ ಉಂಡು. ಅಂದಂದು. ಎಂಕುಲು ಆರಾಧನೆ ಮಲ್ಪಂಚಿತ್ತೇನೆ ದೈವ ಕೊರಗಚ್ಚ. ಅಂದಂದು. ಅವಾಗ ಎಂಕುಲು ಅವೇನು ದೇವೇರು ಪಂಡದ್ದು ಎಂಕುಲು ಮಾನುಂಡು. ಮಾನವಲ್ಲ. ಐಕ್ ಐಕ್ ಬೋಡಾಪಿನ ಸೊತ್ತಿಂಜಿನ ಕೆಂಡ ಅಮಾಲ್ ಪದಾರ್ಥನ ಐಕ್ ಸೇವನೆ. ಸೇವೆ. ಐಕ್ ಬೊಂಡ ಪೇರ್ ಐಕ್ ಇಜ್ಜಿ. ಪ್ರಾಮಾಣ್ಯ ಅತ್ತಂಡ ಪ್ರಧಾನ ಅತ್ತು. ಸ್ವಾಮೀಜಿ ಒಂಜಿ ಬೀಡ. ಹಾ, ಒಂಜಿ ಬೀಡ, ಒಂಜಿ ಕ್ವಾರ್ಟರ್, ಒಂಜಿ ಬಾಜು ಪನ್ಪಿನ ಲೆಕ್ಕಾಚಾರ. ಲೆಕ್ಕಾಚಾರ. ದುಂಬುದ ಸಂಪ್ರದಾಯ. ಸಂಪ್ರದಾಯ. ಅಸಾರ್ ಪನ್ಪಿನ ಸೊತ್ತು ಅವು ಬಾಜು ಅಮಲ್ ಪದಾರ್ಥ. ಐನೊಂಜಿ ಅವೇನ್ ಕಾಲೊಡು ಇತ್ತೆದ ಹಾಕೆಂಡ ಇತ್ತೆದ ಪೊರ್ತುಡು ಜನಕುಲು ಪೂರ ಕಲ್ತು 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 ಅವೇನ್ ಪೂರ ಉಂತಾವು. ಐಕ್ ಬೊಂಡ ಅಸಾರದ ಬದಲು ಬೊಂಡ ದಿಕ್ಕ ಐತ ಅವ್ವ. ಬದಲು ಪೇರು ದಿಕ್ಕ ಪನ್ಪಿನ ರಿವಾಜಿಲು ಪೂರ ಬರುಂಡು. ಅವೇನು ಒಳ್ಳೆಯದು. ಕಂಡಿ ಕಡೆ ಖಂಡಿತವಾದಲ ಅವೇನು ನಿಷೇಧ ಉಂತಾವನಂಚಿನ ಅವು ಜಾರಿ ಉಂತಾನೆ ಬರ್ರೇನೆ ಹೊರಗೆ ಬಲ್ಲಿ. ಜನ ಉಪ್ಪುಜಿ. ಬರಲ್ಲ ಆ ಬಲ್ಲಿ. ಇಂಚಿನಾಗಿ ಗ್ರಾಚಾರ ಶುರು ಆಪುಂಡು. ಕೆಲವು ಈ ಇದ್ದದ ನೆಟ್ಟು ದೈವಾನು ಅವೇನೊಂಜಿ ಸರಿಯಾದ ಒಂಜಿ ಪಾಲನೆ ಮಲ್ಪೆರೆ ಬುಡ್ಪುಜೆರು. ಐಕ್ ಬೋಡಾಪಿನ ಒಂಜಿ ಬಾಜೆಲ, ಐಕ್ ಬೋಡಾಪಿನ ಒಂಜಿ ಅಮಾಲ್ ಪದಾರ್ಥನ, ಐಕ್ ಬೋಡಾಪಿನ ಮಧುಮಾಂಸ ಇಜ್ಜಿ ಕೆಲವು ಜಾಗೆಡು. ಕೆಲವು ಜಾಗೆಡ್ ಐನ್ ಮಧುಮಾಂಸ ಎಲ್ಲ ಮಲ್ಪುಜೆರು. ಐಕ್ ಬೋಡಾಪಿನ ಸಸ್ಯಾಹಾರಿ ಮಲ್ತದ್ದು ಕೊರೊಂದುಲ್ಲೆರ್. ಅಪಗ ಆ ಸಸ್ಯಾಹಾರಿದ ದೈವ ಅತ್ತ. ಸಸ್ಯಾಹಾರ ದೈವ ಪಂಡ ಒಂಜಿ ಕಾರಣ ಇಂಚಿನ ಪನ್ನಂಡ ಈ ಕೆಲವು ದೇವಸ್ಥಾನಗಳು ಕೋಡಿಗಳ ಜಗದಂಬಿಕೆ ದೇವಸ್ಥಾನ ಉಂಡು. ಆ ದೇವಸ್ಥಾನಗಳು ಹೊರಗಜ್ಜ ಕೋಲ ಜ್ಞಾನ ಕಟ್ಟಿದೆ. ಕಜಿಪು ಸಸ್ಯಾಹಾರಿ ಪೂರ ತರಕಾರಿ. ಆಂಡ ಕಳಿಗಂಗಾಸುರ ಅವು ಎಂಚ ದೀಪುಂಡು ಇದು ಹಾಕೇನು. ಅವೇನೇ ಅಂಕೇನು ದಯಕನ್ನಾಗ ಅಜ್ಜಾಗ್ ಅಗೇಲಿಗೆ ತರಕಾರಿ. ತರಕಾರಿ. ಕಳಿಗಂಗಾಸುರ ಬರ್ಪೇರು ಅವು ಎಂಚ ಬರ್ಪುಂಡು ಅವಲ್ಲಿ. ಯಾನ್ ಅವೇನೇ ಪನ್ಪಿನಿ ದಾದಕ್ಕೆನ್ನಗ ಅಮಾಲ್ ಪದಾರ್ಥ ನಿಷೇಧ ಪನ್ಪೇರದೆ ಮೊಗುಲು. ಅವಲ್ಲಿ. ಅಜ್ಜೆ ವಾ ರಾಯ ಕಾಲುಡು ಬೈದೆ ಪನ್ಪಿನ ಏರೆಗಲ ಪನ್ಯಾರ್ದಿರ. ಅಪಗ ಅಜ್ಜನ ಸೊತ್ತೆಂಜಿನಿ ತೇಡದ ಕಜಿಪು, ಪಾರದ ಪೆರಡೆ, ಕಲಿ, ಗಂಗಸರ, ಬೀಡ ಈತು ಸೊತ್ತು ಆಯನ ಅರೆಗೆ ಬಡ ಸೊತ್ತು. ಗಂಗಸರ ಬಣ್ಣ ಅಜ್ಜ ಮುಖ್ಯ ಪ್ರಾಣ ಬಣ್ಣ ಒಂಜಿ ಪೊರ್ತು ದುಂಬುದ ಕಾಲುಡು ಮೂಲೆ ದುಂಬು ಬಣ್ಣ ಈ ಬೀಟ್ ಸೇರೆ ಕಾಲು ಗಂಗಸರ ಕೊಡಿಯರಿಗೆ ಅಪ್ಪ ಗಲ್ಲ ಶಿಕ್ಷೆ ಆಯ ಗಲ್ಲ ಶಿಕ್ಷೆ. ಅಪ್ಪ ಬಂಡಿಗೆ ಪೋನಾಗ ಕೊರಗಜ್ಜರ ಬಂಡ ಸ್ವಾಮಿ ಅಜ್ಜ ಎಂಗೆ ಗಲ್ಲ ಶಿಕ್ಷೆ ಬರ್ತೇನೆ ಐನು ಉಂತಾಡ ನಿಕ್ಕೆನ ಫಾಲದ ಗೊಂಪರ ದೀಪೋದು ಅಂಚೆ ಕೋರುಡು ಪೋತುನಾಗ ಅಪ್ಪ ಬರೋಣಿ ಈ ಉಪ್ಪಾಡದ ಬರೋಣಿ ಇತ್ತೆಲ್ಲ ಕತೆ ಬರೋಣಿ. ಬರೋಣಿಡು. ಆ ಬರೋಣಿ ಇತ್ತು ನಿಲೀಕ ಉಪ್ಪಾಡಿ ಓ ಗಂಗಸರ ಪೋದು ಇದು ಉಪ್ಪಾಡ. ಉಪ್ಪಾಡ. ಅಪ್ಪ ಅಂಬಾಗಿ ಮರಣ ಶಿಕ್ಷೆ ಇಚ್ಚಿ ಪಿರ. ಗಲ್ಲು ಶಿಕ್ಷೆ ಇಚ್ಚಿ. ಗಲ್ಲು ಶಿಕ್ಷೆ ಇಚ್ಚಿ ಪಿರಾಯಿ. ಅಪ್ಪಗ ಆತನಿ ಪ್ರೀತಿಯಾಗಿ ಪುಣಗ ಐನು ಮುಂತಾನು ಪುಣಗ ಒಂಜಿ ಬಾರಿ ಮಲ್ಲ ಸಜ್ಜನ ಬಲ್ಲಿಯೇ ಬಲ್ಲಿ ಆಗಿ ಬಾರಿ ಪ್ರೀತಿ. ಎನ್ನ ಎನ್ನ ದಾದೆಗೆ ಎನ್ನಾಗ ಕೊರಗಜ್ಜಾಗ ಸಣ್ಣನ ವಾ ಏತ್ ಮಾತ್ರಗಳು ಏತ್ ಮಲ್ಲ ಕಾನೂನು ಬತ್ತನಲ್ಲ ಅಮಾಲ್ ಪದಾರ್ಥ ಅಮಾಲ್ ಪದಾರ್ಥ. ಮುಂತಾವನಂಚಿನ ಅವಕಾಶ ಏರ್ಲ ಸಾಧನೆ. ತುಳುನಾಡದ ಭಕ್ತರು ಬಲ್ಲೆ ಬಲ್ಲಿ. ತುಳುನಾಡದ ಜನಾಂಗಲು ಐಕ್ ಅವಕಾಶ ಕೊರ್ರೆನೆ ಬಲ್ಲಿ ಬಂಡದು ಎನ್ನ ಒಂಜಿ ಬಿನಂತಿ. ಬಿನಂತಿ. ಇತ್ತ ತೂಪುಜಾರ ಇತ್ತ ಮೂಲೆಗಳ ಕುತ್ತಾರಡು ದಿನಕ್ಕೂ ಶನಿವಾರದ ಐತಾರದ 1 ಕೋಟಿ ರೂಪಾಯಿ 1 ಲಕ್ಷ ರೂಪಾಯಿ ಗಂಗಸರ ಹೋಗುದು. ಅಪಗ ಹಿಂದಾಯಿ ಉಂತ ಉಜ್ಜಿ. ಇತ್ತೆ ಅಜ್ಜೆ ಆ ಸೊತ್ತು ದೆತ್ತೊನ್ನೆಟ್ಟು ಏತ್ ಜನಾಂಗೋಗ ಇಟ್ಟು ಪ್ರಯೋಜನ ಉಂಟು. ಒಂಜಿ ಬೀಡ ಒಂಜಿ ಅಮಾಲ್ ಪದಾರ್ಥ ಅವೇನ್ ಒಂಜಿ ಅಕುಲು ಮಾರಾಟ ಮಲ್ತದೆ. ಮಾರಾಟ ಅಕುಲು ಮಲ್ತದೆ. ಜೀವನ ಜೀವನ ಮಲ್ಪುವೆರ್, ಮಲ್ಪುವೆರ್. ಅಜ್ಜನ ಪುದಾರ. ಉದಾಹರಣೆ ಜೀವನ ಅಪಗ ಮಲ್ಪುವೆರ್. ಅಜ್ಜೆನೆ ಬಂಜಿ ಇಂಜವನತ್ತು ಐತ ಪಿರೋಡು ಬಾಕಿ ತನಕ ಮುಕ್ಲೆಲ ಬಂಜಿ. ಬಂಜಿ ಇಂಜವನತ್ತು. ಇತ್ತೆ ಅಮಾಲ್ ಪದಾರ್ಥ ಒಂಜಿ ಜಬಡ ದಿನೇರು ಕಾನೂನು ಕಾನೂನು ಜಬಡ ಅದು ಇರೆಗೆ ಬೋಡ್ತಿನ ಅಜ್ಜಗ ಬೋಡ್ತಿನ ಸೊತ್ತು ಅಜ್ಜ ದೆತ್ತೊಂಡ್ರೆ ಬಲ್ಲಿ ಪಂಡ ಅಪಗ ಅವು ಇರೆಗೆ. ಅವು ಇರೆಗೆ ನಿಮ್ಮಲ್ಲಿ. ಜನಕ್ಕಲು ಬರೋಲಿ ಅಜ್ಜೆ ಬರ್ರೆ ಬಲ್ಲಿ ಐತ ಅರ್ಥದ ಅದು. ಐಕ್ ಎನ್ನ ದಾಲದ ಈ ವಿಷಯದ ಅದಕ್ಕೆನ್ನ ಅಜ್ಜಗ ಸಣ್ಣ ಅವು ಸಣ್ಣ ಏತೇ ಮಾತ್ರಗುಲ ತುಳುನಾಡದ ಒವ್ವು ಆಗ ಜನಾಂಗ ಪ್ರೀತಿಲ ಉಂಟು, ಅವು. ಏರೇರು ಆರಾಧನೆ ಮನ್ಪೇರು ಅಕುಲು ಅಜ್ಜಗ ಸಂದವಡೆ ಅಜ್ಜಗ ಅವು ಅಗಿಲ್ಲಂಚೆನೆ ಮಧುಮಾಂಸದ ಅಗಿಲ್ಲ ಅವು ಸಂದೊಡೆ ಸಂದೊಡೆ. ಕೋರಿ ಮೀನ್ದ ಅಗಿಲ್ಲ ಅವು ಸಂದೊಡೆ ಕುರ್ಡು ಬಸಲೆ ಸಂದೊಡೆ ಸಂದು, ಸಂದು. ತಡಪೆದ ಪ್ರೀತಿ ಅಗಿಲ್ಲ ಅವು ಸಂದೊಡೆ ಅವೇನು ಏರ್ಲ ನಿಷೇಧ ಮಲ್ಪರೆಂಜಿ ಜಾರಿ ಮಲ್ಪೊಡುಂದೆ ಎಂಕುಲು ಮಾಯಲಣ್ಣನ ಸಮ್ಮುಖಡು ಪ್ರಾರ್ಥನೆ. ಪ್ರಾರ್ಥನೆ. ಹೌದಲ್ಲ ಐಕ್ ಇರೋದಂತನೇ ಎಲ್ಲ ಎಡ್ಡೆ ಆಪುಜಿ. ಅಯ್ಯ ಏಪಲಚ್ಚು. ಅವು ಸರಿ ಆಪುಜಿ ತೂಲಿ ಆತಿ. ಇಂದೆ ಎತ್ತೆ ಒಂಜಿ ಬೈದನ್ ನಮಕ್ ಎಂಕುಲ ಗೊತ್ತುಜ್ಜಿ ಇರೆಗುಲ ಗೊತ್ತುಂಡು ಅಜ್ಜೆ ಗೊತ್ತುಜ್ಜಿ ಎಂಕಾಯ್ತ ಏ ದಾಲ ಗೊತ್ತುಜ್ಜಿ ಇತ್ತೆ ಪನ್ಪೇರು ಈ ಏಮೆದ ಮಿತ್ತು ಅಜ್ಜೆ ಸವಾರಿ ಪೋಪಿನ ಪನ್ಪಿನ ಒಂಜಿ ಬೈದು ಅವು ಅಂದ ಅತ್ತ. ಅವು ಪಕ್ಕಡಿ. ಅಜ್ಜಾಗಲ ಏಮೆಗಲ ದಾಲ ಸಂಬಂಧ. ದಾಲ ಸಂಬಂಧ. ಎಂಕುಲ ಪನ್ಪುಂಡು ಅಜ್ಜಾಗ ಏಮೆದ ಸೊತ್ತು ಅಗತ್ಯ ನಿಜ್ಜಿ. ಅಗತ್ಯ ನಿಜ್ಜಿ. ಸವಾರಿ ಪೋಪಿನ ಅಜ್ಜೆ ಏಮೆದ ಮಿತ್ತ ಆ ಮನುಷ್ಯ ಮಾತ್ರ. ಅಯ್ ಮನುಷ್ಯ ಮನುಷ್ಯ ಜನಾಂಗ. ಅಂತ ಪುನಃ ಹಾಗೆ ಮನುಷ್ಯ ಜನಾಂಗಕ್ಕೆ ಬೈದಿನ ಮನುಷ್ಯ. ಆಯೆ ಸತ್ಯದ ನೆಟ್ಟಿ. ಅಜ್ಜಗ ನಿಜವಾದ ದುಂಬುದ ಲೆಕ್ಕೊಡು ಗಾಡಿ ವಾಹನ ಬಂಡಿಜಿನೆ ಬೋರ್ಲೆ ಗಾಡಿದ ಬಿರವಡೆ ಬೈದಿನಂಚಿನ ಸತ್ಯ. ಸತ್ಯ ಪಂಡ ಆ ಪೊರ್ತುಡು ಪಿಲಿಕುಲು ಅಂತ ಉಪ್ಪುನ ಅಜ್ಜ ಏನ ಬೆರಿಯ ಬಲ್ಲ ಅಂಚೆ ಬೋರ್ದ ಬೆರಿಯ. ಬೋರ್ದ ಬಿರವಡೆ. ಪಿಲಿಕುಲೇ ಬೋರ್ದು. ಯಾಕೆನ್ನಾಗ ಎಂಕಲ್ನ ಅಜ್ಜೆರ್ ಗಾಡಿ ಐತನ್ನೆ ಬಂಡದ್ದು ಇತ್ತೇರು. ಅಪಗ ಗಟ್ಟಾಗ ಪೋದು, ಗಟ್ಟಾಗ ಪೋದು ಬನ್ನಾಗ ನೆಟೆ ಪೋಪಿ ಕುತ್ತಾರದಲ್ಪ ಪೋನಾಗ ಅಜ್ಜಡ ಅಪಗ ಅಜ್ಜೆ ಮೂಲು ಉಪ್ಪುನ ಪೊರ್ತುಡು ಅಜ್ಜ ಕೈ ಮುಗಿದು ಪೋಪಿ ಒಂಜಿ ಬೀಡದಿದ್ದು. ಆರು ಗಟ್ಟಾಡು ಲೋಡ್ ಮಲ್ತದಾಯಿ ಪೆಟ್ಟಿಗೆ ಅಜ್ಜೆ ಲಾಟನ್ ಬತ್ತೊಂದು ಅಜ್ಜೆ ಬೈದಿನ ಎಂಕಲ್ನ ಪಿಜ್ಜೆರೆಗ್ ಗೊತ್ತುಂಡು. ಪಿಜ್ಜೆರ್ನ ಗಾಡಿದ ಬೀರು ಆರ್ದಾಲಜ್ಜಿ ಗಾಡಿ ಲೋಡ್ ಬಂದು ಗಾಡಿ ಜೆಪ್ಪುನು ಅಜ್ಜ ಈ ತೂಲ ಅಂತ. ಅವು ಬಂದರಕ್ಕಂತ ಮುಟ್ಟಿನೆಟ್ಟಲ್ಲ ಗಾಡಿ ಅಂಚಿ ಇಂಚಿ ಪೋಂದು ಅಜ್ಜೆ ಉಪ್ಪು ಬಂದಾರಡು ಬತ್ತು ಉಂದುನಾಗ ಗಾಡಿ ಉಂತುಂಡು ಬೋರ್ದ ಗಾಡಿ. ಅಜ್ಜೆ ಐತ ಬಿರಾಡು ಪೋಪಿನತ್ತಂದೆ ಬೊಕ್ಕ ವಾಹನದ ಬಿರವಡಾಡು ಅತ್ತಂದ ಒಂಜಿ ಹೇಮೆದ ರೂಪೊಡಾಡು ಅತ್ತನ ಒಂಜಿ ಪ್ರಾಣಿಲ ಮಿತ್ತು ಕುಲ್ಲುದು ಸವಾರಿ ಇಜ್ಜಿ. ಅಣ್ಣ ಕೈಕಂಜಿಲೆ ಭಾರಿ ಪ್ರೀತಿಯ ಸುತ್ತ ಅಜ್ಜ ಕೊರಗಜ್ಜ.